ಈ ಒಂಜಿ ಪೊರ್ಲ ಕಂಟದ ಲೇಸ್ ಸಂಪನ್ನತೆ ಆವೊಂದುಂಟು. ಕೊಟ್ಟದ್ದು ತನಗೆ ಬಚ್ಚಿಟ್ಟದ್ದು ಪರರಿಗೆ ಎಂದು ಒಂಜಿ ಪಾತೆರುಂಟು. ಕೊಟ್ಟದ್ದು ತನಗೆ ಬಚ್ಚಿಟ್ಟದ್ದು ಪರರಿಗೆ ಇಂದೆತ್ತ ಸರಿಯಾಯಿನ ಪರಿಪಾಠ ಅಶೋಕ್ ರೈಕ್ಲು ಮಲ್ತೊಂದುಲ್ಲೇರು. ಕೊಟ್ಟದ್ದು ತನಗೆ ಬಚ್ಚಿಟ್ಟದ್ದು ಪರರಿಗೆ ಅರೆ ಗೊತ್ತುಂಡು. ಐಕು ಬೋಡದೆ ಈ ಒಂಜಿ ಸೇವಾ ಸೌರಭ ಅಂದ್ ಪುದರ್ದೀತೇರೆ ದಿನ ಸೇವಾ ಸಂಭ್ರಮ ಅಂತ ಪಂಡಲ್ಲ ತಪ್ಪಾವ ಅಂದನ ಇಂಕು ತೋಜುಂಡು. ಒಂಜಿ ಎಡ್ಡ ರೀತಿಯ ಒಂಜಿ ಕಾರ್ಯಕ್ರಮ ಸಂಪನ್ನತೆ ಆವೊಂದುಂಡು. ಭಾರತೀಯ ಪರಂಪರೆಡು ಬೇತೆ ಬೇತೆ ರೀತಿಡು ಪನ್ಪೇರು ಮಾತೃದೇವೋ ಭವ, ಪಿತೃದೇವೋ ಭವ, ಆಚಾರ್ಯ ದೇವೋ ಭವ, ಅತಿಥಿ ದೇವೋ ಭವ ಇನ್ಪಿನ ಸೂತ್ರಗಳುಂಡು. ಅವು ಮಾತ ಮುಲ್ಪ ಸಂಪನ್ನತೆ ಆಪುಣುಂದಿ ಅಂತ ತೆರೆಯೊಂದೆ ದಾನ್ಕೆಂಡ ಬಂಜಿದ ಬಡೋಗ ಒಂಜಾತು ಒಣಸುಂಡು ತುತ್ತೆರೆ ಒಂಜಾತು ದುತ್ತೈತುಗಳಿನ ಕೊರ್ಪುನಂಜು ಪ್ರಯತ್ನ ಮೂಲ ಆವೊಂದುಂಡು. ಏನು ದುಂಬುದ 10 ನಿಮಿಷದ ಕಾರ್ಯಕ್ರಮ ಬತ್ತಿತ್ತೆ ಹಿಂಗೆ ಬಾರಿ ಮೆಚ್ಚುಗೆ ಹತ್ತನಂಚಿನ ಸಂಗತಿನ ಪಂಡುಂದೆ ಅಂಡ ನೆಟ್ಟು ಒಂತೆ ಅಭಿನಂದನೆ ಪಂಡಾಗ ಅಶೋಕ್ ರೈಕ್ಲಿಗೆ ಪಂಡ ಯಾರುಜಿ ಆರ್ನ ಪಿರವಡಿ ಸೌರಭ ಅಂತ ಪಂಡ ಪರಿಮಳ ಅಂದಲ ನೆನೊಂಜಿ ಅರ್ಥ ಉಂಡು. ಸುಮವಿಲ್ಲದೆ ಸೌರಭ ಎಲ್ಲಿ ಇಂದಲ ಪನೋಳಿ ಅವು ಸೇರಿದಣ ಅಂದ್ಪಂಡು ಅರೆಗಳೊಂಜಿ ಧನ್ಯವಾದ ಪನೋಡು ಈ ಸಂದರ್ಭ ಏನು ಪಂಡೊಂದಲ್ಲೇ ಒಂಜಿ ತಾಟಿ ಪಂಡ ಹೆಚ್ಚಾವಂದೊಂದು ತೋಜು. 10ನೇ ವರ್ಷಗೂ 35,000 ಜನಗಳಿಗೆ ವಸ್ತ್ರದ ವಿತರಣೆದ ಕಾರ್ಯ ಆತನು. ಬಡವುಗಳು ಒಂಜಾತು ಒಂತೆ ಕೊರ್ಪುಣಂಚಿನ ಪ್ರಯತ್ನ ಆತನು. ಎರಡನೇ ಅದು ಇನ್ನೇನು ನಡಿಪಿಂಚಿ ಕಾರ್ಯಕ್ರಮ 5,000 ಮಿತ್ತು ಅವತ್ತು ಇತ್ತೆ ಬಂಡಿರಿ ನಾನು ಬರ್ಪಣಿಗೆ ಲಕ್ಷದೊಂದು ಲೆಕ್ಕಾಚಾರ ಉಂಡು ಅವು ಸಹಕಾರ ಅವಡೊಂದು ಯಾನ್ ದೇವರ ಪ್ರಾರ್ಥನೆ ಮನ್ಪೆ 10 ಜನಗೂ ಬರಡಿ ಸಂಪತ್ತಿಗೂ ಮೌಲ್ಯ ವರ್ಧನೆ ಆಪಣ ಏಪ ಅಂದಿಕೇಂಡ ದಾನ ಮಲ್ತನ ಮಾತ್ರ ಐಕೆ ದಾನ ಮನ್ಪಡಿಗೆ ವಿಶೇಷವಾಯಿನೊಂದು ವಿಚಾರವನ್ನು ಯಾನು 3 ದೀವೋಡು. ಅಧಿಕಾರ ದುಡ್ಡು ಪಗೆ ದರ್ಪ ಕೋಪದ ಬಲುಟು ಲೋಕನು ಗೆಲ್ಪುನವು ಕನತ ಗಂಟು ಪ್ರೀತಿದ ಬಲೋಟಾತೆ ಲೋಕನೇ ಗೆಲ್ತೊಂಡು ನಿಂಪಿನಕ್ಕೆ ಒಂಜಿ ಸಾಕ್ಷಿಯಾದ ಅಶೋಕ್ ರೈಗಳು ಕಾರ್ಯ ಮಾಡ್ತಾರೆ. ಅವಳೊಂಜಿ ಅಭಿನಂದನದ ವಿಷಯ ಅಂದ್ಪಂಡ ತಪ್ಪಾವಂದೆ ಲೋಕದ ಜನಗಳನ್ನ ಒಯ್ತೊಂಡು ಪ್ರೀತಿಡು ಒಯ್ತೊಂಡರೆ ಸಾಧ್ಯತೆ ಉಂಡು ಒಂದು ಆರು ಬಣ್ಣ ಪಾತೇರವು ಪ್ರೀತಿ ನಿಂಪಿನವು ಭಾರಿ ಶ್ರೇಷ್ಠವಾಯಿನವು. ಇತ್ತೆ ಜನಗಳೇನಟ್ಟು ಅಂತರುಂಡು ಮತ ಸಮಾಜಡು ತೋಜುನು ದಾಯಿಗಿಂಚ ದ್ವೇಷ ಭಾವ ದಿಂಜಿದುಂಡು ಒಂದು ಕೆಂಡ ಉಡಲ್ ನಮ್ಮಡ ಪ್ರೀತಿ ದಿಂಜಾಯಿನ ಒಂದೇ ಕಡಮೆ ಆತನು ತೋಜುಂಡು. ಆ ಪ್ರೀತಿ ಕಡಮೆನ ಅಂತರುಳಾಪನು ಒಂದರ್ಥ. ಆ ಪ್ರೀತಿ ದಿಂಜಾವನೊಂಜಿ ಕೆಲಸ ಅವಡು ಐಕೆ ನೆನೊಂಜಿ ಪುದರು ಮಾನವೀಯತೆ ಎಂದು ನೆನೊಂಜಿ ಪುದರುಂಡು. ಭಾರತ ದೇಶದ ಮೌಲ್ಯ ತ್ಯಾಗ ಬೊಕ್ಕ ಸೇವೆಗೆ ಅವು ರಾಷ್ಟ್ರೀಯವಾಯಿನ ಆದರ್ಶಗಳು ಅಂದೊಂದು ತೋಜುಂಡು. ಐತ ಮೌಲ್ಯ ಅತನ ಫಲಿತಾಂಶ ಒಂದು ಕೆಂಡ ಮಾನವೀಯತೆ ಓಲುಂಡ ಅಲ್ವ ಬದುಕು ಪೊರ್ಲಾಯರೆ ಸಾಧ್ಯತೆ ಉಂಡು. ತಾನು ಬದುಕೊಡು ನೆನೋರೆಂಡು ಬದುಕೆರೆ ಬುಡೋಡು ಒಂದು ಧರ್ಮದ ಮರ್ಮ ನೀನು ತೆರಿಂಡಿಂದ ಅಣ್ಣ ನಮ್ಮ ಬದುಕು ಎಡ್ಡಾರಿಗೆ ಸಾಧ್ಯತೆ ಉಂಡು ಒಂದು ಪಂಡೊಂದು ಹೆಚ್ಚಿಗೆ ಪಾತಿರ ಸಮಯ ನಿಂಗುಣ್ಜಿಯಾನೆ ಈ ಕಾರ್ಯಕ್ರಮ ಪೊರ್ಲಾತನ ಪಣ್ಯರ ಮಾತ್ರ ಏನು ಬತ್ತನಾಯೆ ಅಂತ ಒಂದು ಎಡ್ಡೆ ಒಂದು ಆದರ್ಶವಾಯಿನ ಕಾರ್ಯಕ್ರಮ ಆ ಒಂದುಂಡು. ಅಣಿಸರ್ತಿ ಯಾರು ಪಂಡರೆ ಇಂಕ ಅಧಿಕಾರ ಬತ್ತನೆ ಏನು ದಾನೆ ಮಂತೋನು ಉಳಿಯಿಂದು ಹೆಚ್ಚದಿನ ಸಹಕಾರ ಮಲ್ಪೊಂಜಿ ಪ್ರಯತ್ನ ಮಲ್ತೊಂದುಲ್ಲೇರು ನೆಲ್ಲೊಂಜಿ 2 ವರ್ಷ ಮಲ್ಪೆಂದೆಲ್ಲ ಬಂಡ್ರೆ ರೈತಲ್ಲ ಪೂರ್ತಿ ಒಣ್ಪೆಂದೆಲ್ಲ ಬಂಡೇರು ಅವು ಆವಡು ಜನಗಳಿಗೆ ಒಂದು ಜಾತು ಯಾನ್ ಪಂಪಣ ಏಪಲ್ಲ ಪಿರೋದ ಬಾಕಿಲು ಓಪನ್ ಮನ್ಪೆರೆ ಪೂಡ್ಚಿ ಪಿರೋದ ಬಾಕಿಲು ಓಪನ್ ಆಪಣೆ ಬೊಡ್ಚಿ ಭ್ರಷ್ಟಾಚಾರನು ಮುಚ್ಚಿನೊಂಜಿ ಕೆಲಸ ಆವಡು ಅವು ಬತ್ತುಂಡ ಸಮಾಜ ಹಾಳಾಪುಂಡು ಭ್ರಷ್ಟಾಚಾರ ರಹಿತವಾದ ಅಧಿಕಾರ ಮಲ್ತುಂಡ ಖಂಡಿತ ಬದಲ ಓರಿಪುಗುದಾಲ ಸಂಶಯಿಜಿಂದು ಪಂಡೊಂದು ಸೇನಂಚಿನ ಮಾತೆರಿಗಳ ಮಲ್ಲ ಸಂಖ್ಯೆಡು ಉಳ್ಳೇರಿ ನಿಜವಾದ ನೆತ್ತ ಕೆಲವು ಪಾತ್ರನ ಆರೇ ಪಂಡೇರಿ ಎಂಕ್ಲೆ ಕೊರ್ಪಣಿಗೆ ದೆತೊಂಡ್ರೆ ಬೈದಿನರ್ಥ ದುಮ್ಮು ಮಲ್ತನ ಅರ್ತಿ ಪಿರ್ತಿ ಉಂಡತ ಇನ್ನು ಪಟ್ಟುಣಿರ ಬೈದ ಅಂತ ಪಂತರ್ತೆ ಅವು ಮಲ್ಲ ಸಂಗತಿ ಅವು ಒರಿತನೇ ಇತ್ತೆ ಅವು ಒರಿತನೇ ಒರಿಯೋಡುಲ್ಲ. ಇನಿ ರಾಜಕೀಯ ಬೊಕ್ಕ ಧರ್ಮ ಇನ್ಪಿನ 2 ಶಬ್ದಗಳು ಇಲ್ಲ. ರಾಜಕೀಯ ನಿಪಿನಕ್ಕೆ ಶ್ರೀಮದ್ ಭಾಗವತದೊಲ ಎಡಿ ಎಡ್ಡೆ ಉತ್ತರಗಳನ್ನು ಕೊರ್ಪೇರಿ ಕೃಷ್ಣದೇವೇರಿ ಇನ್ನು ನಿಕ್ಲೆಗೆ ಏನ್ ಮಾತ ತುಡರ ಪರ್ಬದ ಎಡ್ಡೆ ಪುಣ್ಣ ಬೈಕೊಡ ಬೋಡ್ಚ ಬೈಕೊಡ ದಂಡ ಕೃಷ್ಣೇಂದ್ ಪಂಡ ಒಂಜಿ ಬೊಲ್ಪು ಕೃಷ್ಣೇಂದ್ ಪಂಡ ಒಂಜಿ ಬೊಲ್ಪು ದೈನಿಕ ಎಂಡ ರಾಜಕೀಯ ಎನ್ನುವುದಕ್ಕೆ ಇನ್ನೊಂದು ಅರ್ಥಪೂರ್ಣವಾದ ಕೊಡುವುದಿದ್ದರೆ ಕೊರ್ಪುಂಡುಂದಾಂಡ ಎಡ್ಡೆ ಆಡಳಿತ ಅಂದು ನೆನಂಜುಪ್ಪುದರುಂಡೈಕಿ ರಾಜಕೀಯಡು ಧರ್ಮ ಬೋಡು ಧರ್ಮಡು ರಾಜಕೀಯ ಬುಡ್ಚಿ ಇನ್ನು ಅಶೋಕರ ಇಲ್ಲಿ ಪಣ್ಣೆಂಚಿನೇನು ಧರ್ಮದ ಬಗೆಟ್ಟು ಒಂಜಾತು ಇದೆರ್ತದು ಇದು ಪಂಡೋಣೇರು ಧರ್ಮದಿಂದ ಗಳಿಸಬಹುದು ಧರ್ಮದಿಂದ ಉಳಿಸಬಹುದು ಧರ್ಮದಿಂದ ಬಳಸಲೂಬಹುದು ಅಪಾಯವಿಲ್ಲ ಅಂದರ್ಥ. ಅಂಚಾದ ಧರ್ಮ ಪ್ರಜ್ಞೆಡು ಬದುಕುನಂಚಿನ ಬದುಕು ಬಾರಿ ಶ್ರೇಷ್ಠವಾಯಿನ ಅಂದು ಪಂಡೊಂದು ಇನ್ನೊಂಜಿ ಸಂದರ್ಭಡು ಸೇರಿನಂಚಿನ ಮಾತೆರಿಗಿಲ್ಲ
ದೇವರೇ ದೀಪಾವಳಿ ಪರ್ಬ ಅಂದ್ ಮಾತಿರಲ್ಲ ಒಂಜೊಂಜಿ ತುಡರಾವಡು ನಾನು ಪಂಡೊಂದುಲ್ಲೆ ನೇಸರು ದೇವರ ಕಂತನಗ ಪಂಡೇರಿಗೆ ಯಾನು ಕಂತೊಂದುಲ್ಲೆ ನಿನ್ನ ಬೊಲ್ಪು ಗೊರ್ಪುನಗ್ಲು ಏರ ಲಕ್ಕಿಜರಿಗೆ ಆಂಡ ಒಂಜಿ ತಿಬಿಲೆದ ತುಡರ ಪಂಡಿಗೆ ಯಾನು ಬೊಲ್ಪು ಕೊರಳಿ ಒಂತೆ ಪ್ರದೇಶ ಕೊರಳಿ ಅವಳೆ ಮುಡಿ ಸುತ್ತಮುತ್ತಲ ಯಾನು ಕೊರುವೆ ನೆನಲ ಬೊಲ್ಪು ಬೋಡ್ದಾಂಡ ನೆನಡ್ದು ಪಡೆ ಉಂಡ್ದಾಂಡ ನೆನಾತ್ ಬೊಲ್ಪ ಯಾರಿಗೆ ಸಾಧ್ಯತೆ ಉಂಡು ದೀಪದಿಂದ ದೀಪ ಅಂತ ಸಾಧ್ಯ ಆಂಡದಾಂಡ ಅಂಚಿನ ಬೊಲ್ಪು ನಮ್ಮ ಆವಡು ಒಂದು ಪಂಡೊಂದು ಬೊಲ್ಪಿನಿಪಿನಕ್ಕೆ ನೆನೊಂಜಿ ಅರ್ಥ ಇರವಿನ ಅರಿವು ಒಂದು ನಮ್ಮ ತೆರೆಯೊಂಡಂಚಿನ ಕೆಲಸ ಆವಡು ಒಂಜಿ ಪಾತೆರ ಪಂತೇರೆ ಗಭೀರೇರು ಒಂಜಾತೆ ಮೂರ್ಖ ಚಲ್ಲು ಜನಕ್ಲೇನು ಯಾನು ಊರೊರ್ಮೆ ನಾಡೊಂದು ಪಿದಡೆ ಚಲ್ಲು ಜನಕ್ಲೇನು ಊರೊರ್ಮೆ ನಾಡೊಂದು ಪಿದಡೆ ಬಯ್ಯ ಮುಟ್ಟಾಗ ರಾತ್ರಿ ಮುಟ್ಟಲ್ಲ ನಾಡ್ಯ ತಿಕ್ಕಿಜೇರು ಕಡೆಗೆ ಎನ್ನ ಉಳೇ ಯಾನು ನಿಲ್ಕದು ತೂಯೆ ಎನ್ನಾತ ಮಲ್ಲ ದಾನೆ ಚಲ್ಲು ಜನ ಬೇತೆ ಇರ್ಲ ಇಜ್ಜಿ ಇಂದು ಆರು ಪಂಡಂಚಿನ ಪಾತೆರೆಂಚನ್ ಇನ್ನ ಉಳ ಇಡು ದುಂಬು ತೂವನು ಬೊಕ್ಕ ಪಿದೆದೇನು ತೂಳ ಅಂದು ನಮ್ಮ ಬುಳೆವಡು ಬಾಕಿದಂಗ ಬುಳೆರೆ ಬುಡೋಡಿ ನಿಪಿನೊಂಜಿ ಮಲ್ಲ ಸಂದೇಶ ಆಯ್ತ ಪಿರೋಡುಂಡು ಒಂದು ಪಂಡೊಂದು ಸಾಧ್ಯ ಆಂಡ ಧರ್ಮ ಪ್ರಜ್ಞೆಡು ಬದುಕಗ ಸಮಾಜಗೂ ಈ ಟ್ರಸ್ಟ್ ದಾನೆ ಮನ್ಪೊಂದು ಕೇಂದ್ರ ಸಮಾಜ ಮುಖಿಯ ಅದುಂಡು ಯಾನು ಒಂಜಿಗೆರೆ ಓದೊಂಡೆ ಆಶ್ರಯದ ಅಂತನೆಗಳಿಗೆ ಆಶ್ರಯ ಇಲ್ಲು ಕಟ್ಟದ ಕೊರ್ಪುನೊಂಜಿ ಪ್ರಯತ್ನ ಅರಡೆ ಉಂಡು ಜಾಗೆಲ್ಲ ಕೊರ್ಪುನೊಂಜಿ ಪ್ರಯತ್ನ ಆಪುಂಡು ಐತೆ ಒಟ್ಟಿಗೆ ಇಲ್ಲು ಕೊರ್ಪುನೊಂಜಿ ಪ್ರಯತ್ನ ಆಪುಂಡು ಯಾನು ತೆರಿ ಉಂಡೆ ಅವಳು ಬಾರಿ ಎಡ್ಡೆ ಬೇಲೆ ಅರ್ಹರಿಗೆ ಸಹಾಯವನ್ನು ಮಾಡಬೇಕು ಅವ್ರು ಬಾರಿ ಸೂಕ್ಷ್ಮದ ಜನ ಅಶೋಕ್ರೈಗಳು ಬೋಪೆರೆ ತೆರಿಪೆರೆ ಐನ್ ತೆರಿದಾಕ್ಲೆ ಬೋಡ್ತೇನೆ ಮಾತ್ರ ಕೊರ್ಪುನೊಂಜಿ ಪ್ರಯತ್ನ ಆಪುಂಡು ಪೊಕ್ಕಡೆ ಕೊರ್ಪುಜೀರಿ ಐನು ತೆರಿದು ಕೊರ್ಪೇರು ಅವು ಅರಿವಿನೊಂದಿಗೆ ಕೊಡುವುದು ಒಂದು ತಿಳುವಳಿಕೆ ಕೊರ್ಪುನೊಂಜಿ ಕೆಲಸ ಒಂದುಂಡು ಬಾರಿ ಮೆಚ್ಚುಗೆದ ಕೆಲಸ ಅಚ್ಚುಕಟ್ಟದ ಕಾರ್ಯಕ್ರಮ ಮುಲ್ಪ ಸಂಪನ್ನತೆ ಆತನು ಒಂಜಿ ಶಿಸ್ತುಬದ್ಧವಾದ ನಡತನೊಂದು ಬಂಡ ಐಕೊಂಜಿ ಸಾಕ್ಷಿಯಾದ ಮುಲ್ಪ ಸೇರ್ನ ಜನಗಳು ನಿಕ್ಲೆ ಕೊಂಚ ಅಭಿನಂದನೆ ಪಡೆಯರ ಯಾನು ಇಚ್ಛೆ ಪಡೆಯ ಒಂದುಲ್ಲೆ ದುಂಬದ ಕಾರ್ಯಕ್ರಮ ಸಾಂಗವಾದ ನಡೆಪಾಡೊಂದು ದೇವರ ಪ್ರಾರ್ಥನೆ ಮಲ್ತೊಂದು ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ